ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚಲರು ಇಂದೇ 10ನೇ ತಾರೀಕಿಗೆ ಕರ್ನಾಟಕ ಎಲೆಕ್ಷನ್ ಅವನೊಂದು ಮಾತೆಲ್ಲ ಓಟು ಪಾಡ್ಡೆ ಪಂಡ ನಿಗ್ಲು ಮಿಸ್ ಮಂತ ನೋಡಿಸಿ ನಿಗ್ಲು ನಾವು ಅಕ್ಕವು. ಸೊ ಆ ಓಟು ನಿಗ್ಲು ಪಾಡಿಯಲ್ಲ ನಿಗ್ಲಿನ ಓಡಿದ ಕೆಲಸ ಆಯ್ತಂದ ಕೇಂದ್ರ ರೈಟ್ಸ್ ಕೊಡು ಇಲ್ಲಿ ಓಟೇ ಪಾಡ್ದಿಲ್ಲ ನಿಗ್ಲಿಗೆ ದಾಲ ಮನ್ಪರತ್ತಿ ಬುಕ್ಕೊಂಜಿ ಕೆವಿ ಪಾತ್ರದ ಪಂಡ ಏರ್ಲ ಓಟ್ಲು ಪೈಸೆಗೆ ಮಾರೋಡ್ಚಿ ಪಂಡ ನಿಗ್ಲಿಗೆ 1,000 2,000 ಈ ರೀತಿ ಕೊಂಡ ಅದಕ್ಕೋಸ್ಕರ ನಿಗ್ಲು ಓಟು ಪಾಡ್ಚಿ ಕರೆಕ್ಟ್ ಆದಬೋದು ನಿಗ್ಲು ನ್ಯಾಯಯುತವಾದ ಬೋದು ಓಟು ಪಾಡ್ಲೆ ಅಪ್ಪ ನಿಗ್ಲೆ ಪ್ರತಿ ಒಂಜಿನ ಕೇಂದ್ರ ರೈಟ್ ಚುಕ್ಲು ಇಜ್ಜಿನ ಡೈರೆಕ್ಟ್ ಪಡ್ತಾರೆ ನಿಗ್ ಕಾಸು ಕೊರತೆ ನಿಕ್ಕೆ ದಾಲ ಪಾತ್ರ ನಂಜಿನ ಓವೇ ಒಂಜಿ ರೈಟ್ಸ್ ಇಜ್ಜಿಂದು. ಸೊ ನಿಗ್ಲಿನ ಓಟ್ಲು ಮಿಸ್ ಮನ್ಪಂದೆ ಪಾಡ್ಲೆ ಪಾರ್ಟಿ ಓವಾಣ್ಣ ತೊಂದರೆ ಇಜ್ಜಿ ಎಡ್ಡೊಂಜಿ ಅಭ್ಯರ್ಥಿನ ತೂದು ಆ ಜನಕ್ಕೆ ಓಟು ಪಾಡ್ದು ಗೆಲ್ಪಡೆ ಇಂದು ನಿಗ್ಲಿನ ಹಕ್ಕು. ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ಇಂಕ್ಲ ಚಾನಲ್ని ಸಬ್ಸ್ಕ್ರೈಬ್ ಮಾಡಲಿ ಹೊಸ ಹೊಸ ಕಂಟೆಂಟ್ ಜೊತೆ ಬರ್ತೋದು. ಬಾಯ್ ಬಾಯ್.